ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನ್ನಿತ ಮಲ್ಲ ಸುದ್ದಿಲು. ಭಾರತೀಯ ಲೆಕ್ಕ ಪರಿಶೋಧಕರ್ನ ಸಂಘದ ಕುಡ್ಲದ ವತಿಡ್ದು ಸಿಎ ಡೇ. ಭಾರತೀಯ ಲೆಕ್ಕ ಪರಿಶೋಧಕರ್ನ ಸಂಘದ ಅಮೆರಿಕ ವಾಷಿಂಗ್ಟನ್ ಡಿಸಿ ಘಟಕದ ಗುರ್ಕಾರ್ಯರು ಸಿಎ ಗೋಕುಲ್ದಾಸ್ ಪೈ ಮೆರೆಡ್ದು ಸಿಎ ಡೇಗ್ ಚಾಲನೆ. ಕೇಕ್ ತಯಾರಿಕೆಡು ದೇಶಡೋರ್ಮೆಡು ಪುಗಾರ್ತೆ ಪಡೆತಿನ 7th ಹೆವೆನ್ ಇತ್ತೆ ಕುಡ್ಲಡು ಲೋಕಾರ್ಪಣೆ. ಮಲಬಾರ್ ಗೋಲ್ಡ್ ಅಂಡ್ ಡೈಮಂಡ್ ನಿಲೆಟ್ಟು ಸಮಾಜ ಸೇವೆ. ಪುತ್ತೂರುಡು ಪುಟ್ಟುಪರ್ವದ ಸರಳ ಆಚರಣೆಡು ಮಾನವೀಯತೆ ಮೆರೆಯಿನ 3ನೇ ಕ್ಲಾಸ್ ದಿಶಾ ಉಂತುದಿತ್ತಿನ ಆಂಬ್ಯುಲೆನ್ಸ್ ಹಿಡಿತ್ತಿನ ವಸ್ತುಲಿನ ಕಂಡಿನ ಕಲ್ವೇರು. ದುಬೈದ ಪ್ರಯಾಣಿಕರದು ಅಕ್ರಮವಾದ ಸಾಗಾವಳಿತ್ತಿನ ಬಂಗಾರು ಸ್ವಾಧೀನ. ಕಾಸರಗೋಡು ಮೂಲದ ಆರೋಪಿ ಬಂಧನ. ವಾರ್ತೆದ ವಿವರ. ಭಾರತೀಯ ಲೆಕ್ಕ ಪರಿಶೋಧಕರ್ನ ಸಂಘದ ಕುಡ್ಲದ ವತಿಡ್ದು ನಗರದ ಪಡೀಲ್ ಐಸಿಎಐ ಭವನುಡು 73ನೇ ಸಿಎ ಡೇ ಆಚರಿತೆರ. ಭಾರತೀಯ ಲೆಕ್ಕ ಪರಿಶೋಧಕರ್ನ ಸಂಘದ ಅಮೆರಿಕ ವಾಷಿಂಗ್ಟನ್ದ ಡಿಸಿ ಘಟಕದ ಗುರ್ಕಾರ್ಯರು ಸಿಎ ಗೋಕುಲ್ದಾಸ್ ಪೈ ಧ್ವಜಾರೋಹಣ ಮಲ್ತದು ಸಿಎ ಡೇಗ್ ಚಾಲನೆ ಕೊರಿಯರ. ಭಾರತೀಯ ಲೆಕ್ಕ ಪರಿಶೋಧಕ ಸಂಘದ ಕುಡ್ಲಾ ಘಟಕದ ವತಿರ್ದು ನಗರದ ಪಡೀಲ್ ಐಸಿಎಐ ಭವನುಡು 73ನೇ ಸಿಎ ಡೇನ್ ಆಚರಣೆ ಮಲ್ತೆರ. ಭಾರತೀಯ ಲೆಕ್ಕ ಪರಿಶೋಧಕ ಸಂಘದ ಅಮೆರಿಕದ ವಾಷಿಂಗ್ಟನ್ ಡಿಸಿ ಘಟಕದ ಗುರ್ಕಾರ್ಯರು ಸಿಎ ಗೋಕುಲ್ದಾಸ್ ಪೈ ಧ್ವಜಾರೋಹಣ ಮಲ್ಪುನ ಮೂಲಕ ಸಿಎ ಡೇಗ್ ಚಾಲನೆ ಕೊರಿಯರ. ಸಭಾ ಕಾರ್ಯಕ್ರಮಟ್ಟು ಗೋಕುಲ್ದಾಸ್ ಪೈ ಮೇರು ಸ್ವರ್ಣ ಪರ್ವ ಆಮಂತ್ರಣ ಪತ್ರಿಕೆಯನ್ನು ಬಿಡುಗಡೆ ಮಲ್ತೆರ. 5 ಪಾತಿರ್ದು ಸಿಎಲೆಗ್ ಮಸ್ತ್ ಸವಾಲುಂಡು. ಸಿಎ ಪರೀಕ್ಷೆಗೂ ಕುಲ್ಲು ನಕಲು ಐತ ಯಶಸ್ಸು ಪಡೆಯರೆ ಭಾರಿ ಪ್ರಯತ್ನ ಬರಡಾಪುಣ್ ಪಣದು ಪಂಡೆರ. ಭಾರತದ ಫ್ಯೂಚರ್ ಇರುವುದು ಯುವ ಜನರು. ನಮ್ಮ ಪ್ರಧಾನಮಂತ್ರಿ ಯಾವಾಗ ಹೇಳ್ತಾರೆ ಯುವ ಜನತೆ ನಮ್ಮ. ಆದುದರಿಂದ ನೀವು ಕನಸು ಕಾಣೋದನ್ನು ನಿಲ್ಲಿಸಬೇಡಿ. ನಮ್ಗೆ ಇದಾಗುದಿಲ್ಲ ಅದಾಗುದಿಲ್ಲ ಅದೆಲ್ಲ ಆಗುದಿಲ್ಲ. ಇದು ಸಿಎ ಮಾಡೋದು ನೋಡಿ ತುಂಬಾ ಖುಷಿ. ಕುಡ್ಲಾ ಘಟಕದ ಗುರ್ಕಾರ್ಯರು ಸಿಎ ಕೆಎಸ್ ಕಾಮತ್ ಎದ್ಕೊಂಡಿರ. ಮಾಜಿ ಗುರ್ಕಾರ್ಯರು ಸಿಎ ಎಸ್ಎಸ್ ನಾಯಕ್ ಬಿನ್ನೆರೆ ಪೊಲಬು ಮಲ್ತು ಕೊರಿಯರ. ಉಪ ಗುರ್ಕಾರ್ಯರು ಸಿಎ ಅಬ್ದುಲ್ ರೆಹಮಾನ್ ಮುಸ್ಬಾ, ಕಾರ್ಯಂತಿರು ಸಿಎ ಪ್ರಸನ್ನ ರೈ, ಮಾಜಿ ಗುರ್ಕಾರ್ಯರು ಸಿಎ ಅನಂತ ಪದ್ಮನಾಭ, ಸಿಎ ಗೌತಮ್ ನಾಯಕ್, ಗೌತಮ್ ಪೈ, ಶ್ರೀಮತಿ ಗೋಕುಲ್ದಾಸ್ ಪೈ ಮೊಕಲು ಪಾಲ್ಪಡೆದಿತ್ತೆರ. ಐಸಿಎಐದ ಒಟ್ಟು ಸೇರಿಗೆಡು ಕುಡ್ಲದ ಇಸ್ಕಾನ್ ಸಂಸ್ಥೆದ ವತಿಡ್ದು ಬಡವರಿಗೂ ರೇಷನ್ ಕಿಟ್ಲೇನು ಇಸ್ಕಾನ್ ಸಂಸ್ಥೆದ ಸನಂದನಾಥ ಸ್ವಾಮೀಜಿ ಮೇರು ಕೊರಿಯರ. 73ನೇ ಸಿಎ ಡೇತ ಸಲಾದ್ ಕುತ್ತಾರ್ದ ಬಾಲ ಸಂರಕ್ಷಣಾ ಕೇಂದ್ರಗೂ ಭೇಟಿ ಕೋರ್ನ ಐಸಿಎಐದ ಪದಾಧಿಕಾರಿಗಳು ಅಲ್ಪ 73,000 ರೂಪಾಯಿನ ಆಶ್ರಮಗೂ ಕೊರಿಯರ. ಆಶ್ರಮದ ಮೇಲ್ವಿಚಾರಕಿರಾಯನ ಅನಂತಕೃಷ್ಣ ಭಟ್ರು ಮೇರು ಒಂದಿನ ಸ್ವೀಕಾರ ಮಲ್ತಿರ. ಎಸ್ಎಸ್ ನಾಯಕ್ ಮೇರು ಪಾತಿರ್ದು ವಿದ್ಯಾರ್ಥಿಲೆಗ್ ಎಡ್ಡೆ ಪಾತ್ರ ಪಂಡದು ಜೀವನಡು ದುಂಬು ಬರಿಯರೆ ಸಾಧನೆ ಬೊಕ್ಕ ಪರಿಶ್ರಮ ಬೋರ್ಡು ಸಿಎ ವಿದ್ಯಾರ್ಜನೆಗೂ ಒವೇ ರೀತಿದ ಸಹಾಯ ಬೋರ್ಡಿತ್ತಂಡ ಎಂಕ್ಲೆನ್ ಸಂಪರ್ಕ ಮನ್ಪುಲೆ ಪನ್ಪಿನ ಭರವಸೆಯನ್ನು ಕೊರ್ದು ಪಾತಿರಿಯರ. ಸಹಕಾರ ಮತ್ತೆ ಅವರಲ್ಲಿ 1-2 ವರ್ಷ ಕೆಲಸ ಮಾಡೋದ್ರಿಂದ ಉತ್ತಮ ಕೂಡ ಸಿಗ್ತದೆ. ಮತ್ತೆ ಸಿಎ ಬಗ್ಗೆ ಹೇಳಿದರು. ಸಿಎ ಅಂದ್ರೆ ಕೆಲವು ಸರಿ ಹೇಳ್ತಾರೆ ಕಮ್ಮಿಗೆ ಏನಂತ ಅಂದ್ರೆ ಪುನಃ ಎಕ್ಸಾಮ್ ಬರೀರಿ. ಬಟ್ ಒಂದೇ ಹೇಳ್ತಾರೆ, ಸಿಎ ಆರ್ಟಿಕಲ್ಶಿಪ್ ಮಾಡಿದ್ರೆ ಗುರುವಿನ ಎಲ್ಲಾ ಪಟ್ಟುಗಳನ್ನು ಶಿಷ್ಯ ಗುರುಕುಲದಲ್ಲಿ ಹೇಗೆ ಕಲಿತಾರೆ 3 ವರ್ಷದಲ್ಲಿ ಕಲಿತಾರೆ. ಇಫ್ ಯು ಪಾಸ್ ಸಿಎ ಯು ಹ್ಯಾವ್ ಕಲರ್ಫುಲ್ ಲೈಫ್. ಇವನ್ ಇಫ್ ಯು ಫೇಲ್ ಇನ್ ಸಿಎ ಯು ಹ್ಯಾವ್ ಸಕ್ಸಸ್ಫುಲ್ ಲೈಫ್ ಅಂತ ಹೇಳ್ತಾ ಅದ್ರ ಜಾಬ್ ಸಿಗೋದು ಗ್ಯಾರಂಟಿ ಅಂತ ಹೇಳ್ತಾ ನಿಮ್ಮೆಲ್ಲರಿಗೂ ಶುಭವಾಗಲಿ. ಯಾವುದೇ ಒಂದು ಸಂದೇಹ ಇದ್ರೂ ಕೂಡ ನೀವು ಪರಿಹಾರ ಮಾಡಿಕೊಳ್ಳಿ. ಒಳ್ಳೆಯ ಒಂದು ಉತ್ತಮ ಒಂದು ನಮ್ಮ ಭಾರತದ ಒಂದು ಪೇಟ್ರಿಯಾಟಿಕ್ ಪ್ರಜೆಯಾಗಿ ಬಾಳ್ಬೇಕಂತ ನನ್ನ 2 ಮಾತು. ಮಲಬಾರ್ ಗೋಲ್ಡ್ ಅಂಡ್ ಡೈಮಂಡ್ಸ್ ನೆತ್ತ ನಿಲೆಟ್ ಬರ್ಪಿನ ಮಲಬಾರ್ ಚಾರಿಟಬಲ್ ಟ್ರಸ್ಟ್ ನೆತ್ತ ಸಲಾದ್ ನಡೆತಿರ ಕಾರ್ಯಕ್ರಮಟ್ಟು ಇಲ್ಲ ಇಜ್ಜಾಂದಿನಕ್ಲೆಗ್ ಇಲ್ಲದ ಕಾಮಗಾರಿನ ಪೂರ್ಣ ಮಲ್ತದು ಕೈಪಗತೆರ. ಈ ಪೊರ್ತುಡು ಮಾಜಿ ಸಚಿವರು ವಿನಯ್ ಕುಮಾರ್ ಸೊರಕೆ ಪಾಲ್ಪಡೆದಿತ್ತೆರ. ಮಲಬಾರ್ ಗೋಲ್ಡ್ ಅಂಡ್ ಡೈಮಂಡ್ಸ್ ನೆತ್ತಾಡಿಟ್ಟು ಬರ್ಪಿನ ಮಲಬಾರ್ ಚಾರಿಟೇಬಲ್ ಟ್ರಸ್ಟ್ ನೆತ್ತ ಸಲಾದ್ ಇಲ್ಲಿಜ್ಜಾಂದಿನಕ್ಲೆಗ್ ಹೆಜಮಾಡಿ ಕಡವಿನ ಬಾಗಿಲು ಕಮಲ ಕುಂದರ್ರೆನ ಇಲ್ಲು ಕಾಮಗಾರಿನ ಪೂರ್ಣ ಮಲ್ತದು ಕೈಪಗತೆರ. ಈ ಪೊರ್ತುಡು ಮಾಜಿ ಸಚಿವರು ವಿನಯ್ ಕುಮಾರ್ ಸೊರಕೆ, ರೋಟರಿ ಕ್ಲಬ್ದ ಗುರ್ಕಾರ್ಯರು ಕೇಶವ ಸಾಲ್ಯಾನ್, ಪಡುಬಿದ್ರಿ ಗ್ರಾಮ ಪಂಚಾಯತ್ ಉಪ ಗುರ್ಕಾರ್ದಿ ಯಶೋಧ ಪಡುಬಿದ್ರಿ, ಸುಧಾಕರ್ ಹೆಜಮಾಡಿ ಪಾಲ್ಪಡೆದಿತ್ತೆರ. ಇವತ್ತು ಬಹಳಷ್ಟು ಕಷ್ಟಕರವಾಗಿರುವಂತ ಜನರು ಇವತ್ತು ಈ ಸೂರ್ಯನಿಂದ ವಂಚಿತರಾದಂಥ ಸಮಯದಲ್ಲಿ ಕಮಲ ಅವರ ಕುಟುಂಬಸ್ಥರು ಬಹಳಷ್ಟು ವರ್ಷದಿಂದ ಈ ಮನೆ ಕಟ್ಟಬೇಕು ಅಂತೇಳಿ ಪ್ರಯತ್ನ ನಡೆಸಿದ್ರು ಕೂಡ ಇವತ್ತು ಆರ್ಥಿಕವಾದಂಥ ಒಂದು ಮುಗ್ಗಟ್ಟಿನಿಂದಾಗಿ
ಆ ಮನೆ ಪೂರ್ತಿ ಆಗಿಲ್ಲ ಆಯಿತು. ಆದರೆ ಮಲ್ಬಾರ್ ಗೋಲ್ಡ್ನವರು ಇವತ್ತು ಮುಂದೆ ಬಂದು ಉಂದುವೆ ಪೊರ್ತುಡು ಶ್ರೀ ಬಬ್ಬುಸ್ವಾಮಿ ದೇವಸ್ಥಾನ ಪಡುಕುದ್ರು ವಟಾರಡು ಉಡುಪಿ ಹೆಲ್ಪ್ಲೈನ್ ಮೊಕಲ್ನ ಮನವಿದ ಮಿತ್ತು ತೋನ್ಸೆ ಗ್ರಾಮದ ಪಡುಕುದ್ರು ವಾರ್ಡ್ದ 51 ಬಡ ಕುಟುಂಬಲಿಗ್ ಕಿಟ್ಟುಲೆನ ಕೊರಿಯರು. ಈ ಪೊರ್ತುಡು ತಾಲೂಕ್ ಪಂಚಾಯತ್ ಸದಸ್ಯರು ಸುಲೋಚನಾ, ಗ್ರಾಮ ಪಂಚಾಯತ್ ಸದಸ್ಯರು ಆಶಾ, ಮಾಜಿ ಗ್ರಾಮ ಪಂಚಾಯತ್ ಸದಸ್ಯರು ಗುರುರಾಜ್ ಭಟ್, ಸಾಮಾಜಿಕ ಕಾರ್ಯಕರ್ತರು ಪ್ರೀತಿ ಕಲ್ಯಾಣಪುರ, ಆಕಾಶವಾಣಿ ಕಲಾವಿದೆ ಭಾರತಿ ಟಿಕೆ ಕೆಮ್ಮಣ್ಣು, ಉಡುಪಿ ಹೆಲ್ಪ್ಲೈನ್ ಗುರ್ಕಾರ್ಯರು ಮಹೇಶ್ ಪೂಜಾರಿ ಹೂಡೆ, ಪ್ರಧಾನ ಕಾರ್ಯಂತರು ರಫೀಕ್ ಕಲ್ಯಾಣಪುರ, ರಿತೇಶ್ ಪಡುಕುದ್ರು, ರವಿ ಪಡುಕುದ್ರು ಪಾಲ್ಪಡೆದಿದ್ದರು. ಸಮಾಜ ಸೇವಕೆ ಪವನ್ ಕುಮಾರ್ ಶಿರ್ವಾ ಮೇರ್ನ ಮನವಿದ ಮಿತ್ತು ಶಿರ್ವಾ ಗ್ರಾಮಡು ಅನುದಾನಿತ ಶಿಕ್ಷಕರಿಗೂ, ಅಂಗನವಾಡಿ ಕಾರ್ಯಕರ್ತರಿಗೂ, ಶಾಲೆದ ಅಡುಗೆದ ಸಿಬ್ಬಂದಿ ವರ್ಗಗೂ ಕಿಟ್ಟಲಿನ ಕೊರಿಯರು. ಈ ಪೊರ್ತುಡು ಶಿರ್ವಾ ಗ್ರಾಮ ಪಂಚಾಯತ್ ಸದಸ್ಯರು ಫಾರೂಕ್ ಶಿರ್ವಾ ಪಾಲ್ಪಡೆದಿದ್ದರು. ಆರ್ಜೆ ಕಾಜಲ್ ಮೆರ್ನ ಮನವಿದ ಮಿತ್ತು ನಾರಾವಿ ಪುದು ಗ್ರಾಮಡು ಅಂಚನೆ ಸಚ್ಚರಿಪೇಟೆದ ಸಮಾಜ ಸೇವಕೆ ಅಜೀಜ್ ಮುಣ್ಕೂರ್ ಮೆರ್ನ ಮನವಿದ ಮಿತ್ತು ಕಿಟ್ಟಲಿನ ಕೊರುಂಡು. ಮಲ್ಬಾರ್ ಗೋಲ್ಡ್ ಅಂಡ್ ಡೈಮಂಡ್ ಶಾಖಾ ಮುಖ್ಯಸ್ಥರಾಯನ ಹಫೀಜ್ ರೆಹಮಾನ್, ಜಿಆರ್ಎಂ ರಾಘವೇಂದ್ರ ನಾಯಕ್, ಚಾರಿಟಿ ಉಸ್ತುವಾರಿ ತಂಜಿಮ್ ಶಿರ್ವಾ, ಮುಖೇಶ್ ಶೆಟ್ಟಿ ಪಾಲ್ಪಡೆದಿದ್ದರು. ಕೇಕ್ ತಯಾರಿಕೆಡು ದೇಶಡೋರ್ಮೇಡು ಪುಗಾರ್ತೆ ಪಡೆತಿನ ಸಂಸ್ಥೆ ಸೆವೆಂತ್ ಹೆವೆನ್ ಕುಡ್ಲದ ದೇರಬೈಲ್ ಚರ್ಚ್ದ ಕೈತಲ್ ಎಸ್ಎಲ್ ಹೈಟೆಡು ಪೋಸಾ ಕೇಕ್ದ ಅಂಗಡಿಗೆ ಶ್ರೀ ಗುರು ಚಾರಿಟಬಲ್ ಟ್ರಸ್ಟ್ದ ಗುರ್ಕಾರ್ಯರು ಶೈಲೇಂದ್ರ ವೈ ಸುವರ್ಣ ನಾಡಕತ್ತಿರ್ನ ಮೂಲಕ ಲೋಕಾರ್ಪಣೆ ಮಲ್ತಿರ. ದೇರಬೈಲ್ ಚರ್ಚ್ದ ಕೈತಲುಪ್ಪನ ಎಸ್ಎಲ್ಸ್ ಹೈಟೆಡ್ ಕೇಕ್, ಡೆಸರ್ಟ್, ಬೆವರೇಜಸ್, ಐಸ್ ಕ್ರೀಮ್ ದ ಹೊಸ ಅಂಗಡಿ ಸೆವೆಂತ್ ಹೆವೆನ್ ಶುಕ್ರವಾರದ ಲೋಕಾರ್ಪಣೆ ಆಂಡ್ ಶ್ರೀ ಗುರು ಚಾರಿಟಬಲ್ ಟ್ರಸ್ಟ್ದ ಗುರ್ಕಾರ್ಯರು ಶೈಲೇಂದ್ರ ವೈ ಸುವರ್ಣರು ನಾಡೆ ಕತ್ತೇರಿಯರು. ಶ್ರೀ ಲಕ್ಷ್ಮೀ ಪೂಜೆ ಭಾರಿ ಶ್ರದ್ಧಾ ಭಕ್ತಿಡ್ ನಡೆತಂಡ. ಈ ಪೊರ್ತುಡು ಹ್ಯುಮ್ಯಾನಿಟಿ ಟ್ರಸ್ಟ್ದ ತಾಪಕೇರು ರೋಷನ್ ಬೆಳ್ಮಣ್ಣು, ವಿಜಯ್ ಸ್ನೇಹದೀಪ ಆಶ್ರಮದ ನಿರ್ದೇಶಕಿ ತಬುಸ್ಸಂ ಮಲ್ಲಬಿನ್ನೆರಾದ ಪಾಲ್ಪಡೆದಿದ್ದು ಕೇಕ್ ಕತ್ತಿರ್ನ ಮೂಲಕ ಚಾಲನೆ ಕೊರಿಯರು. ಪಾಲುದಾರರಾಯನ ಗೋವಿಂದ ಬೆಲ್ಚಡ ದಂಪತಿಲು, ಗೌತಮ ಸುವರ್ಣ ದಂಪತಿಲು ಸೇರಿನಂಚ ಪಾಕಜನ ಗಣ್ಯರು ಕಾರ್ಯಕ್ರಮಟ್ಟು ಪಾಲ್ದೆತ್ತೊಂಡೆರ. ಕೇಕ್ ತಯಾರು ಮಲ್ಪುನೇಟ್ ದೇಶಡೋರ್ಮೆ ಪುಗಾರ್ತೆ ಪಡೆತಿನ ಸಂಸ್ಥೆ ಇತ್ತೆ ಭಾರತಡು 200 ಹೆಚ್ಚ ಕಡೆಟ್ ಶಾಖಾ ಕಚೇರಿನು ಸುರುಮಲ್ತದಿತ್ತದು ಬಾರಿ ಜನ ಪುಗಾರ್ತೆ ಪಡೆತಂಡ. ಕೇವಲ 7 ನಿಮಿಷಡು ಕೇಕ್ ತಯಾರಿಕೆ ಮಲ್ಪುನ ಸಾಮರ್ಥ್ಯನು ಹೊಂದುದು ಪುನಃ ಸಂಸ್ಥೆ ಉಂದಾದುಂಡು. ಮಂಗಳೂರು ಶಾಖೆಡು ಪೊಸತಾತ್ ಮಲ್ತಿನ ಲೆಕ್ಕೊಡು 7 ದಿನ ವಿಶೇಷ ಕೊಡುಗೆಲೆನು ಗಿರಾಕಿಲೆಗು ಕೊರೊಂದುಂಡು. ಸುರೂಕುದೆತ್ತೊನ್ನ ಗಿರಾಕಿಗೂ ಕುಡೊಂಜಿ ಹೆಚ್ಚಿಗೆ ಆದ ಧರ್ಮಗು ಕೊರೊಂದುಂಡು ಸಂಸ್ಥೆ ಪಂತಂಡು. 1/2 kg ಕೇಕ್ ದೊಟ್ಟಿಗೆ ಲಾವಾ ಕೇಕ್ ಉಚಿತವಾದುಂಡು. 1 ಪೇಸ್ಟ್ರೀಸ್ಗೂ 4 ಪೇಸ್ಟ್ರೀಸ್ ಉಚಿತ. ಮಗ್ ಕೇಕ್ ದೆತ್ತನುಂಡ ಮಫಿನ್ ಧರ್ಮಗು ಗಿರಾಕಿಲೆಗು ತಿಕ್ಕುಂಡು ಪಂದು ಸಂಸ್ಥೆ ಪಂತಂಡು. ಸಂಪೂರ್ಣ ಶಾಕಾಹಾರಿಯಾದ ಪುನಃ ಕೇಕ್ಲೆನು 2 ಕಿಲೋಮೀಟರ್ ವ್ಯಾಪ್ತಿಡು ಉಚಿತವಾದ ಮುಟ್ಟಾವನ ವ್ಯವಸ್ಥೆ ಇತ್ತದು. ಪ್ರತಿ ತಿಂಗುಲ್ದ 7 ಬರ್ಪುನ ಗ್ರಾಹಕರಿಗೂ ವಿಶೇಷ ಕೊಡುಗೆ ಕೊರ್ಪುಡು ಪಂದು ಸಂಸ್ಥೆ ತೆರಿಪಾದಂಡು. ಜೀವ ಒರಿಪವನ ಆಂಬ್ಯುಲೆನ್ಸ್ ಹಿಡಿತಿನ ವಸ್ತುಲಿನ ಕಂಡದಿನ ಸಂಗತಿ ಉಳ್ಳಾಲೋಡು ನಡೆತದಂಡ. ಸುಮಾರು 35,040 ಬಿಲ್ಲತ ಸೊತ್ತುಲಿನ ಕಂಡದಿನ ಕಲ್ವೆರಿನ ನಾಡುಪತ್ತಿನ ಕಾರ್ಯ ಸಾಗದಂಡ. ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ ಕೇಸ್ ದಾಖಲು ಮಲ್ತದಿರ. ಉಂಟಾದ ದೀದಿತ್ತಿನ ಆಂಬ್ಯುಲೆನ್ಸ್ದ ಆಂಪ್ಲಿಫೈಯರ್, ವೆಂಟಿಲೇಟರ್ ಸಾಧನ, ಸ್ಟೀರಿಯೋನು ಮತ ಕಂಡದಿನ ಸಂಗತಿ ಉಳ್ಳಾಲದ ಮುಕ್ಕಚೇರಿಡು ಕೋಡೆ ರಾತ್ರಿ ನಡೆತಿದ್ದ. ಶ್ರೀ ಗಣೇಶ್ ಪನ್ಪಿನ ಆಂಬ್ಯುಲೆನ್ಸ್ದ ಚಾಲಕಿರಾಯನ ರಹೀಮ್ ಬಯ್ಯಗು ಉಳ್ಳಾಲದ ಮುಕ್ಕಚೇರಿಡು ಆಂಬ್ಯುಲೆನ್ಸ್ ಉಂಟಾದಿತ್ತದು ಒಂತೆ ದೂರಡೆ ಉಪ್ಪುನ ಅರ್ನ ಇಲ್ಲಗು ಪೋದಿತ್ತೇರ. ಕಾಂಡೆ ಬನ್ನಗ 35,040 ಮುಟ್ಟದ ಆಂಪ್ಲಿಫೈಯರ್, ವೆಂಟಿಲೇಟರ್ ಸಾಧನ, ಸ್ಟೀರಿಯೋನು ಮತ ಲಕ್ಕಾದ ಕೊನತೆರ. ಈ ಬಗ್ಗೆ ಚಾಲಕಿರಾಯನಂಚಿನ ರಹೀಂ ಅಂಚನೆ ಆಂಬ್ಯುಲೆನ್ಸ್ ಮಾಲಕಿರಾಯನಂಚಿನ ಗಣೇಶರು ಉಳ್ಳಾಲದ ಠಾಣೆಡು ಪ್ರಕರಣನು ದಾಖಲು ಮಲ್ತಿದೆರ. ಜೀವ ಒರಿಪುನ ಆಂಬ್ಯುಲೆನ್ಸ್ ಹಿಡಿದು ದೋಚಿದಿನ ಪ್ರಕರಣ ಉಂದುವೆ ಸುರುತ ಸರ್ತಿ ಜಿಲ್ಲೆಡ ಆದುಂಡೊಂದು ಪನ್ಪೆರು ರಹೀಂ. ಕೋವಿಡ್ ಡ್ಯೂಟಿ ಮುಗಿಸಿಕೊಂಡು ನಮ್ಮ ಮನೆ ಹತ್ರ ಉಳ್ಳಾಲ ಮುಕ್ಕಚೇರಿ ಹತ್ರ ಗಾಡಿ ಇಟ್ಟಿದ್ದೆ.
ರಾತ್ರಿ ಒಂದು 8-8:30 ಗಂಟೆಗೆ ಹಿಡಿದಿದ್ದೆ. ಬೆಳಿಗ್ಗೆ 6 ಗಂಟೆಗೆ ಬಂದು ನೋಡುವಾಗ ಗಾಡಿಗೆ ಗ್ಲಾಸ್ ಡ್ಯಾಮೇಜ್ ಆಗಿತ್ತು ಮತ್ತು ಒಳಗಡೆ ಇರುವ ಆ್ಯಂಪು, ಸೈರನ್ನು, ಬೆಲೆಬಾಲ ನಮ್ಮ ಆಕ್ಸಿಜನ್ ಸಿಲಿಂಡರ್ ಹ್ಯಾಂಡ್ ಇದೆಲ್ಲ ಕಳವಾಗಿತ್ತು. ರೋಡಲ್ಲಿ ಗ್ಲಾಸ್ ಹೊಡೆದಿದ್ದಾರೆ ಮತ್ತು ಲಾಕ್ ಎಲ್ಲ ಡ್ಯಾಮೇಜ್ ಮಾಡಿಕೊಂಡು ಒಳಗಡೆ ಇರುವ ಬೆಲೆಬಾಲುವಂತಹ ನಮ್ಮ ಸುಮಾರು ಎಷ್ಟು ಗಂಟೆಗೆ? ಸುಮಾರು ನಾನು ನೋಡುವಾಗ 6:15 6:30 ಆಗಿತ್ತು ಸರ್. 6:15 6:20 ಆ ಟೈಮ್ಗೆ ಈ ಥರ ಆಗಿದೆ. ಯಾರ ಸಂಶಯ ಇದೆ ಯಾರ ಮೇಲೆ? ಇಲ್ಲ ಸರ್, ಯಾರ ಮೇಲೂ ಆ ಥರ ಸಂಶಯ ಏನಿಲ್ಲ. ನಾವು ಮತ್ತು ಇಷ್ಟೆಲ್ಲ ಸೇವೆ ಮಾಡಿ ನಮಗೆ ನಾವೊಂದು ಕೋವಿಡ್ ಬಾಡಿ ಏನಾದರೂ ಇದ್ದು ನಾವೇ ನಮ್ಮ ಡ್ರೈವರ್ಗಳ ಮೇಲೆ ಎಲ್ಲ ರೆಡಿ ಇದ್ದಾರೆ. ಅಂಥದಕ್ಕೂ ಯಾರನ್ನು ಇದು ಮಾಡೋದಿಲ್ಲ ನಾವು. ಅಂಥದ್ರಲ್ಲಿ ನಮಗೆ ಒಂದು ಇದು ಅದು ಈ ಟೈಮಲ್ಲಿ ಆಗಬೇಕು. ಅದೆಲ್ಲ ಫ್ರೀ ಸರ್ವಿಸ್ ಕೊಟ್ಟ ಗಾಡಿ. ದುಬೈದು ಬರೊಂದಿತ್ತಿನ ಪ್ರಯಾಣಿಕೆ ಒರಿ ಅಕ್ರಮವಾದ ಸಾಗ ಒಂದಿತ್ತಿನ 20.81 ಲಕ್ಷ ಬೆಲೆತ ಬಂಗಾರನ ಕುಡ್ಲಾ ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣದ ಕಸ್ಟಮ್ ಅಧಿಕಾರಿಗಳು ವಶಕ್ಕೆ ತೊಂದೆರ. ಕಾಸರಗೋಡು ಮೂಲದ ಮೊಯ್ದೀನ್ ಮುನಾಸಿರ್ ಪಡಿನಾರ್ ಮೊಹಮ್ಮದ್ ಆರೋಪಿ ಆದುಲ್ಲೆರ. ದುಬೈದು ಬರೊಂದಿತ್ತಿನ ಪ್ರಯಾಣಿಕ ಒರಿಯಡ್ದು ಅಕ್ರಮವಾದ ಸಾಗ ಒಂದಿತ್ತಿನ 20.81 ಲಕ್ಷ ರೂಪಾಯಿ ಮೌಲ್ಯದ ಬಂಗಾರನ ಕುಡ್ಲದ ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣಡು ಶುಕ್ರವಾರದಾನಿ ಕಾಂಡೆ ಕಸ್ಟಮ್ಸ್ ಅಧಿಕಾರಿಗಳು ವಶಕ್ಕೆ ತೊಂದೆರ. ದುಬೈ ಹಿಡಿದು ಏರ್ ಇಂಡಿಯಾ ಎಕ್ಸ್ಪ್ರೆಸ್ ಫ್ಲೈಟ್ ನಂಬರ್ IX 248 ವಿಮಾನಡು ಮಂಗಳೂರು ವಿಮಾನ ನಿಲ್ದಾಣದ ಕೈತಲು ಕಾಸರಗೋಡು ಮೂಲದ ಪ್ರಯಾಣಿಕೆ ಮೊಯ್ದೀನ್ ಮುನಾಸಿರ್ ಪಡಿನಾರ್ ಮೊಹಮ್ಮದ್ ಪನ್ಪಿನಾಯಡ್ದು ಬಂಗಾರನ ಪತ್ತೆ ಮಲ್ದೆರ. ತಪಾಸಣೆ ಮಲ್ಪನ ಪೊರ್ತುಡು ಆರೋಪಿ 430 ಗ್ರಾಂ ಬಂಗಾರನು ಪೌಡ್ರು ಮಲ್ತದು ಗಮ್ಮುದೊಟ್ಟಿಗೆ ಬೆರೆಪಾದು ಗುಪ್ತ ಜಾಗಿಡ ದೀದಿತ್ತೆ ಪಂದು ಕಸ್ಟಮ್ಸ್ ಅಧಿಕಾರಿಲು ಮಾಹಿತಿ ಕೊಡ್ತೇರ. ಆರೋಪಿನ ವಶಕ್ಕೆ ತಂದು ತನಿಖೆ ಮಲ್ತೊಂದುಲ್ಲೆರ. ಕಾರ್ಯಾಚರಣೆ ಕಸ್ಟಮ್ಸ್ ಇಲಾಖೆದ ಉಪ ಆಯುಕ್ತರು ಪ್ರವೀಣ್ ಕಂಡಿ ಇತದು ಕಸ್ಟಮ್ಸ್ ಅಧಿಕಾರಿಲಾಯನ ರಾಕೇಶ್ ಕುಮಾರ್, ಅಧೀಕ್ಷಕರಾಯನ ವಿಕಾಸ್ ಕುಮಾರ್, ವಿಕ್ರಮ್ ಚಕ್ರವರ್ತಿ ಬೊಕ್ಕ ಬಾಕಿದ ಅಧಿಕಾರಿಲು ಪಾಲ್ಪಡೆದಿತ್ತೆರ. ಅಪ್ಪೆ ಅಮ್ಮೆ ಇಜ್ಜಂದಿ ಪೊರ್ತುತೂದು ಚಾಂದಿನಿ ಪನ್ಪಿನ ಒರ್ಮನೆ ಕ್ಲಾಸ್ದ ಪುಣ್ಣೊಡ್ತಿ ಜೀವದೆತ್ತೊಂದಲು. ಎನ್ನ ಜೀವನ ಎಂಕ್ ಇಷ್ಟ ಇಜ್ಜಿ ಪಂದು ಬರೆದೀದು ಜೀವದೆತ್ತೊಂದಲು. ಈ ಸಂಗತಿ ಛತ್ತೀಸ್ಗಢದ ಬೀಲೈಡ್ ನಡೆತದ. ಅಪ್ಪೆ ಅಮ್ಮೆ ಇಜ್ಜಂದಿನ ಪೊರ್ತುಡು ಪೊಣ್ಣೊರ್ತಿ ಆತ್ಮಹತ್ಯೆ ಮಲ್ದಿನ ಸಂಗತಿ ಛತ್ತೀಸ್ಗಢದ ಬಿಲೈಡ್ ನಡೆತದ. ಸೈಪಿನೆಡ್ದು ದುಂಬು ನೋಟ್ ಬುಕ್ಕುಡು ಐ ಹೇಟ್ ಮೈ ಲೈಫ್ ಪಂಡ್ ಬರೆದೀದು ಸೈದಲು. ಒರ್ಮನೆ ತರಗತಿಡು ಕಲ್ತೊಂದುಪುನ ಚಾಂದಿನಿ ಆತ್ಮಹತ್ಯೆ ಮಲ್ದಿನಾಲ್. ಅಲ್ಲ ಅಪ್ಪೆ ಅಮ್ಮೆ ದೂರದ ಸಂಬಂಧದೇಟ್ ಏರೆಗ ಹುಷಾರಿ ಜಂದಿನ ತೂದು ಪೋದಿತ್ತಿನ ಪೊರ್ತುಡು ಇಲ್ಲಡು ಬಲ್ಲು ಪಾಡೊಂದಲ್. ಅವೇನು ತೂಯಿನ ಇಲ್ಲದ ಕೈತಲ್ದಕುಲು ಅಪ್ಪೆ ಅಮ್ಮೆಗ್ ಅಂಜನೆ ಪೊಲೀಸ್ ತಕ್ಲೆಗ್ ವಿಷಯ ತೆರಿಪಾದೆರ. ಜಾಗೆಗ್ ಬತ್ತಿನ ಪೊಲೀಸ್ ತಕ್ಲು ಪುಣ್ಣನ ಪುಣನು ಮರಣೋತ್ತರ ಪರೀಕ್ಷೆಗ್ ಕಡಪುರ್ದೆರ. ಚಾಂದಿನಿನ ರೂಮುನು ಪರಿಶೀಲನೆ ಮಲ್ಪುನಗ ಐಟ್ ಒಂಜಿ ನೋಟ್ ಬುಕ್ ತೆಗೆದನ. ಐಟ್ 5 ಪುಟೊಟು ಐ ಹೇಟ್ ಮೈ ಲೈಫ್ ಪಂಡದು ಬರೆದಿತ್ತಲ. ಕೆಲವು ಪುಟೊಟು ಒಂಜಿ ಆಣ್ ಬಕ್ಕ ಒಂಜಿ ಪೊಣ್ಣು ಕುಲ್ದಿನ ಚಿತ್ರೊಲ್ನ ಬರೆತಲ. ಐತ ಕೈತಲೆ ಒಂಜಿ ಪೊಣ್ಣು ಒರ್ತ್ಯಾದು ಕುಲ್ನ ಚಿತ್ರೊಲ್ನ ಬರೆತಲ. ಈ ಬರೆತಿನೇಕಲ ಅಲ್ಲ ಆತ್ಮಹತ್ಯೆ ಮಲ್ತೊಂದಿನೇಕಲ ದಾದಂಡಲ ಸಂಬಂಧ ಉಂಡಾ ಪಂಡದು ತನಿಖೆನು ಮಲ್ತೊಂದುಲ್ಲೆರ. ಪುತ್ತೂರು ನಗರದ ಕೆಎಸ್ಆರ್ಟಿಸಿ ಬಸ್ ನಿಲ್ದಾಣದ ಕೈತಲು ಗಾಂಧಿ ಪ್ರತಿಮೆ ಇತ್ತದು ಕಿಡಿಗೇಡಿಲು ಗಾಂಧಿಯರ್ನ ಪ್ರತಿಮೆಗ್ ಅವಮಾನ ಮಲ್ತದೆರ. ಪುತ್ತೂರದ ಗಾಂಧಿ ಕಟ್ಟೆ ಸಮಿತಿದಕಲು ಪೊಲೀಸ್ ಠಾಣೆಗ್ ದೂರು ಕೊಡ್ತೆರ. ಪುತ್ತೂರು ನಗರದ ಕೆಎಸ್ಆರ್ಟಿಸಿ ಬಸ್ ನಿಲ್ದಾಣದ ಕೈತಲು ಗಾಂಧಿ ಪ್ರತಿಮೆ ಇತ್ತದು ಅವೇನು ಕೆಲವು ಕಿಡಿಗೇಡಿಲು ವಿಕೃತ ಮಲ್ತದೆರ. ಕಿಡಿಗೇಡಿಲು ಗಾಂಧಿ ಪ್ರತಿಮೆದ ಕನ್ನಡಕ್ಕನ್ನು ದೆತ್ತದು ಆ ಪ್ರತಿಮೆದ ತರೆಕ್ ದೀದು ಐಕ್ ಟೀ ಶರ್ಟ್ ಪಾಡ್ದು ಅವಮಾನ ಮಲ್ತದೆರ. ಸಂಗತಿ ತೆರೆದು ಮಾಹಿತಿ ಪಡೆಯಿನ ಪುತ್ತೂರು ಡಿವೈಎಸ್ಪಿ ಡಾಕ್ಟರ್ ಗಾನಾ ಪಿ ಕುಮಾರ್ ಬೊಕ್ಕ ಪುತ್ತೂರು ನಗರದ ಠಾಣೆದ ಸರ್ಕಲ್ ಇನ್ಸ್ಪೆಕ್ಟರ್ ಗೋಪಾಲ್ ನಾಯಕ್ ಈ ಕಿಡಿಗೇಡಿಲೆನ್ನು ಪತ್ತೆ ಮಲ್ಪುನ ಕಾರ್ಯಾಚರಣೆ ಮಲ್ತೊಂದುಲ್ಲೆರ. ನೆತ್ತ ಬಗ್ಗೆ ಪುತ್ತೂರದ ಗಾಂಧಿ ಕಟ್ಟೆ ಸಮಿತಿದಕಲು ನಗರ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊಡ್ತೆರ. ದಕ್ಷಿಣ ಕನ್ನಡ ಜಿಲ್ಲೆ ಪುತ್ತೂರ್ದ 3ನೇ ತರಗತಿದ ದಿಶಾ ಪನ್ಪಿನ ಪೊಣ್ಣು ಮಗಲು ತನ್ನ ಪುಟ್ಟುಬರ್ಬನು ಸರಳವಾದ ಆಚರಿತದಲ್. ಬಡ ರೋಗಿಲೆಗ್ ತಾನು ಕೂಡ್ದೀತಿನ ಕಾಸನು ಕೊರ್ದು ಮಾನವೀಯತೆಯನ್ನು ತೋಜಾದು ಮಾತೆರೆಗ್ಲ ಉದಾರ್ಮೆ ಆತಲ್.
ಮಾಡಿದ್ದಕ್ಕೆ ತುಂಬ ಡಾಕ್ಟರ್ ಅಪೋಸ್ ಮಾಡಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪುತ್ತೂರ್ದ ಎಲ್ಯ ಪೊಣ್ಣೊರ್ತಿ ತನ್ನ ಪುಟ್ಟುಪರ್ಬನು ವಿಶೇಷವಾದ ಆಚರಿಪುನ ಮೂಲಕ ಬಾರಿ ಜನಪುಗಾರ್ತೆ ಪಡೆತಲು ಪನ್ಪಿನಂಚ ಈ ಪೊಣ್ಣನ ಪುದರ್ ದಿಶಾ ಪುತ್ತೂರ್ದ ವಿವೇಕಾನಂದ ಸ್ಕೂಲ್ದ 3ನೇ ತರಗತಿದ ವಿದ್ಯಾರ್ಥಿನಿ. ಡಾಕ್ಟರ್ ಅನಿಲ ಬೊಕ್ಕ ದೀಪಕ್ ಶೆಟ್ಟಿ ದಂಪತಿಲಿನ ಪುತ್ರಿ. ಕೋವಿಡ್ ಮಾತ ಕಡೆ ಇತ್ತಿನಿಡ್ದವ್ರ ದಿಶಾ ತನ್ನ ಪುಟ್ಟುಪರ್ಬನು ಬಾರಿ ಸರಳವಾದ ಆಚರಣೆ ಮಲ್ಪೆರೆ ನಿರ್ಧಾರ ಮಲ್ತದಲು. ಕೋವಿಡ್ ಹಿಡ್ದು ಬಡವಿರ್ನ ಕಷ್ಟನು ತೆರೆದಿತ್ತಿನ ದಿಶಾ 10,000 ಪಿಗ್ಮಿದ ಕಾಸುನು ಸ್ವಯಂ ಬಡ ರೋಗಿಲೆಗು ಕೊರ್ಪಿನ ಮೂಲಕ ಮನುಷ್ಯತ್ವನು ಮೆರೆತಲು. ಪುತ್ತೂರ್ದ ಖ್ಯಾತ ಸರ್ಜನ್ ಡಾಕ್ಟರ್ MK ಪ್ರಸಾದ್ ಮೇರೆಗೂ ಕಾಸುನು ಕೊರ್ಪಿನ ಮೂಲಕ ಬಡ ರೋಗಿಲಿನ ಚಿಕಿತ್ಸೆ ಮಲ್ಪೆರೆ ಕೇನೊಂದಲು. ಈ ಎಲ್ಯ ಬಾಲ್ಯದ ವಿಶಾಲ ಮನಸ್ಸಿಗೂ ಬಾರಿ ಜನ ಮೆಚ್ಚುಗೆ ಪಡೆತಂಡು. ಇವತ್ತು ನನ್ನ ಬರ್ಡೇ ಮತ್ತು ಡಾಕ್ಟರ್ಸ್ ಡೇ ಕೂಡ. ನನ್ನ ಬರ್ಡೇಯಲ್ಲಿ ನಾನು ಗ್ರ್ಯಾಂಡ್ ಆಗಿ ಸೆಲೆಬ್ರೇಟ್ ಮಾಡೋದಿಲ್ಲ. ಸೊ ನಾನು ನನ್ನ ಪಿಗಿ ಬ್ಯಾಂಕನ್ನು ಡಾಕ್ಟರಿಗೆ ಕೊಟ್ಟು 4 ಪೇಷಂಟಿಗೆ ಟ್ರೀಟ್ಮೆಂಟ್ ಮಾಡಿಸ್ತೇನೆ. 1 ವರ್ಷದಿಂದ ಅವಳ ಪಿಗ್ಗಿ ಬ್ಯಾಂಕ್ ಒಂದು ಬಾಕ್ಸಲ್ಲಿ ನಾವೆಲ್ಲ ಕೊಟ್ಟಂತಹ ಮನೆಯವರು ಕೊಟ್ಟಂತಹ ಹಣವನ್ನು ಹಾಕಿಡ್ತಾ ಇದ್ದು ಹರ್ಸೆಲ್ಫ್ ಅವಳೇ ಈ ಸಲದ ಸೆಲೆಬ್ರೇಷನ್ ಮಾಡೋದು ಬೇಡ, ನನ್ನ ಈ ಹಣವನ್ನು ಪುವರ್ ಪೇಷಂಟ್ಗಳಿಗೆ ಅಥವಾ ಹೌಸ್ಲೆಸ್ ಯಾರಾದರೂ ಕೊಡೋಣ ಅಮ್ಮ ಅಂತ ಹೇಳಿದ್ದಕ್ಕೆ ನಾವು ಇಲ್ಲಿ ಅವಳನ್ನು ಕರ್ಕೊಂಡು ಬಂದು ಡಾಕ್ಟರ್ ಪ್ರಸಾದ್ ಭಂಡಾವರಿಯವರ ಮೂಲಕ ಯಾರಾದರೂ ಪುವರ್ ಪೇಷಂಟಿಗೆ ತಲುಪಲಿ ಅನ್ನುವಂತಹ ನಮ್ಮ ಉದ್ದೇಶ. ಇದನ್ನು ಯಾಕೆ ಮಾಡ್ತಾ ಇದ್ದೀವಿ ಅಂತಂದರೆ ಈ ಒಂದು ಸಂದೇಶ ನಮ್ಮ ಎಲ್ಲ ಮಕ್ಕಳಿಗೂ ಕೂಡ ನಾವು ನೀಡಿದಲ್ಲಿ ಸಣ್ಣಂದ್ರಿಂದ ದೇಶ ಸೇವೆ ಮಾಡುವಂತಹ ಸಂಕಷ್ಟದ ಅವಧಿಯಲ್ಲಿ ಎಲ್ಲರಿಗೂ ಸಹಕಾರ ಮಾಡುವಂತಹ ಮನೋಭಾವನೆ ಮಕ್ಕಳಲ್ಲಿ ಹುಟ್ಟಿಕೊಳ್ಳಲಿ ಎನ್ನುವಂತಹ ಉದ್ದೇಶ. ಲಯನ್ಸ್ ಕ್ಲಬ್ ಮಿಲಾಗ್ರಿಸ್ ವತಿರ್ದು ಲಯನ್ಸ್ ವರ್ಷ 2021-2022 ಸುರುತ ಸೇವಾ ಕಾರ್ಯಗೂ ಚಾಲನೆ ಕೊರಿಯರು. ಉರ್ವಸ್ಟೋರ್ದ ಕೈತಲ್ದ ತುಳು ಭವನದಲ್ಪ ದೈ ನಡುಪುನ ಮೂಲಕ ಕಾರ್ಯ ಸುರುವಾಂಡು. ಯಕ್ಷಧ್ರುವ ಫಟ್ಲ ಫೌಂಡೇಶನ್ದ ಗುರುಕಾರ್ಯರು ಸತೀಶ್ ಪಟ್ಲ ಮಲ್ಲ ಬಿನ್ನೆರಾದಿತ್ತೆರು. ಲಯನ್ಸ್ ವರ್ಷ 2021-2022 ಸುರುತ ಸೇವಾ ಕಾರ್ಯಗೂ ಚಾಲನೆ ಕೊರಿಯರು. ಲಯನ್ಸ್ ಕ್ಲಬ್ ಮಿಲಾಗ್ರಿಸ್ ವತಿರ್ದು ಉರ್ವಸ್ಟೋರ್ದ ಕೈತಲ್ದ ತುಳು ಭವನಡು ವನ ಮಹೋತ್ಸವ ಕಾರ್ಯಕ್ರಮವನ್ನು ಮಲ್ತಿರು. ತಾರೆದ ದೈ ಅಂಚನೆ ಫಲಪುರ್ಪದ ದೈನ ನಡ್ಪುನ ಮೂಲಕ ಈ ವರ್ಷದ ಸೇವಾ ಕಾರ್ಯಗೂ ಚಾಲನೆ ಕೊರಿಯರು. ಕಾರ್ಯಂತಿರಾಯನ ಶಶಿಧರ ಮಾರ್ಲ, ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ದ ತಾಪಕ ಗುರುಕಾರ್ಯರು ಸತೀಶ್ ಪಟ್ಲ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಯರು ದಯಾನಂದ ಕತ್ತಲ್ಸಾರ್, ಪ್ರಾಂತೀಯ ಗುರುಕಾರ್ಯರು ಸ್ವರೂಪ್ ಶೆಟ್ಟಿ, ವಲಯ ಗುರುಕಾರ್ಯರು ಲೋಕೇಶ್ ಶೆಟ್ಟಿ, ಕಾರ್ಯಂತಿರು ವೀಣಾ ಮಾರ್ಲ, ಭಾರತಿ BM, AG ಶರ್ಮಾ, ಶಶಿಧರ್ ಶೆಟ್ಟಿ, ಅಶೋಕ್ ರಾವ್, ಹುಲಾರ್ ರೈ ಪಾಲ್ಪಡೆದಿದ್ದರು. ಕುಡೋರೇನಿತ ಮಲ್ಲ ಸುದ್ದಿಲು. ಭಾರತೀಯ ಲೆಕ್ಕ ಪರಿಶೋಧಕರ್ನ ಸಂಘದ ಕುಡ್ಲದ ವತಿರ್ದ CA ಡೇ. ಭಾರತೀಯ ಲೆಕ್ಕ ಪರಿಶೋಧಕರ್ನ ಸಂಘದ ಅಮೆರಿಕ ವಾಷಿಂಗ್ಟನ್ DC ಘಟಕದ ಗುರುಕಾರ್ಯರು CA ಗೋಕುಲ್ದಾಸ್ ಪೈ ಮೆರೆಡ್ದು CA ಡೇಗೂ ಚಾಲನೆ. ಕೇಕ್ ತಯಾರಿಕೆಡು ದೇಶಡೋರ್ಮೆಡು ಪುಗಾರ್ತೆ ಪಡೆತಿನ 7th ಹೆವೆನ್ ಇತ್ತೆ ಕುಡ್ಲಡು ಲೋಕಾರ್ಪಣೆ. ಮಲಬಾರ್ ಗೋಲ್ಡ್ ಅಂಡ್ ಡೈಮಂಡ್ ನಿಲೆಟ್ ಸಮಾಜ ಸೇವೆ. ಪುತ್ತೂರುಡು ಪುಟ್ಟುಪರ್ಬದ ಸರಳ ಆಚರಣೆಡು ಮಾನವೀಯತೆ ಮೆರೆಯಿನ 3ನೇ ಕ್ಲಾಸ್ದ ದಿಶಾ. ಉಂತುದಿತ್ತಿನ ಆಂಬ್ಯುಲೆನ್ಸ್ ಹಿಡಿತ್ತಿನ ವಸ್ತುಲಿನ ಕಂಡಿನ ಕಲ್ವೇರು. ದುಬೈದ ಪ್ರಯಾಣಿಕರದು ಅಕ್ರಮವಾದ ಸಾಗಾವನಿತ್ತಿನ ಬಂಗಾರು ಸ್ವಾಧೀನ. ಕಾಸರಗೋಡು ಮೂಲದ ಆರೋಪಿ ಬಂಧನ. ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲೆ ಇತೇ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು.